ಹಾಯ್ ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ. ವೆಲ್ಕಮ್ ಬ್ಯಾಕ್ ಟು ಹರ್ಷಿ ಸಾಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ನೀನು ಟ್ಯೂಸ್ಡೇ ಗಂಟೆ ಏಳಾರ ಆ್ಯಂಡ್ ಸಂಪಿಗೆ ಕೊಯ್ಯರ್ವಾಯ್ತು ಭಯಂಕರ ವರ್ಷ ಗೈಸ್. ಇತ್ತೊಂಚೂರು ವರ್ಷ ಕಮ್ಮಿ ಆಂಡು ರಾತ್ರಿ ಹಿಡ್ದು ಪೊಲ್ಪು ಮುಟ್ಟೆಲ್ಲ ವರ್ಷ ಬರೋಂದಿತ್ತು. ಚಿಲೆ ಗ್ರೀನರಿ ಉಂಡಿಕ್ಲೆ ಗೊತ್ತಾವ ಭಯಂಕರ ವರ್ಷ ಆಯ್ತು. ಸಂಪಿಗೆ ತಿರ್ತಾನೆ ಕೈ ಟೆಕ್ಕೋಣ ಅಂಚೆ ಕೊಯ್ಯರ್ ಬರ್ತದೆ. ಅಯ್ಯೋ ಮೊಬೈಲ್ ಇಲ್ಲ ಇದು ರೆಡ್ ಮುಗ್ಗಿಲ್ಲ ಇಟ್ಟು ಜಾಗ್ರತೆ ಕೊಯ್ತಿ. ತಂದು ಉಣ್ಣತೆ ನೆಂದೆಪ್ಪಡು ಇಷ್ಟಲೆ ಮೂಲಂಜಿ ಗೆಲ್ಲು ಬೂಡ್ದಲ್ಲಂದೆ ನೆಟ್ಟೊಂಜಿ ಏತಿತ್ತನು ಮುಗ್ಗೆಲು ಸುಮಾರು ಮುಗ್ಗೆಲು ಇತ್ತ. ದೊಡ್ಡ ಗೆಲ್ಲು ಪೋತು ನಾನು ಅಂಚಿದಂತ ಪೋತುಂಡು ಸುಮಾರು ಮುಗ್ಗೆಲಿತ್ತ ಐಟೊಂದು ಕೋಳಿದಡ ಬೆದೆಟ್ಟಂಜುನಲ್ಲ ಹಾಂ ಅದೇ ಅದೆಲ್ಲ ಮುಗ್ಗಿಯಲ್ಲಿ ಗೈಸ್ ಮಸ್ತ್ ತೆಕ್ಕಂಡೆ ಮಸ್ತ್ ತಿಕ್ಕಂಡು ನೆಟ್ಟೊಂತೆ ಪೊಪ್ಪಕೊಂದು ಇರೋದು ದೇವೇರೆ ಇದೆಯಾರ ಬೊಕ್ಕ ಉಂಡತೆ ಇಂಚ ಮಸ್ತ್ ನೆಟ್ಲ ತೂವರ ಗೊತ್ತಾಪು ಜಿತೆ ಯಾವನ್ ಪೋನಾಗ ಪಿರ್ತೋಜಿ ಮಿತ್ರಂಕ್ಲು ಬಿಡ್ತ ಡೋಂಟಿಡು ಕೊಯ್ಯ ಬಂಗ ಹಾಪುಂಡು ಅವು ಪೆಟ್ಟಾಪುಂಡು ಬಾಕಿ ಬೇಕು ಮುಗ್ಗಿಲೆ ಪೂರ ಹಾಳಾಪುಂಡು ಬೊಕ್ಕ ತಿರ್ತಿತ್ತನ ಕೊಯ್ಯ ಆಂಡಲ್ಲ ಪೋನಾಗ ಪಿರ್ತೋಜಿ ಅಂಚ ಸುಮಾರುಂಡು ಮಿತ್ತಲು ಸುಮಾರುಂಡು ಸುಮಾರು ಬುಡಿಯ ಅವು ಆಪುಜಿ ఎక్కునಲೆಜ್ಜಿ ಎಕ್ಕನ್ನ ಬುಡಿಯ ದೋಂಟು ಕೊಯ್ಯರಾಪನ ಕೊಯ್ಯ ಮಲ್ಲ ದೋಂಟಿತ್ತು ಮಸ್ತ್ ಕೊಯ್ತೊಲಿತ್ತಂದೆ. ಇನ್ನು ನಾನು ಆಂಟಿನಕ್ಲೆ ಕೊಂದೊಪ್ಪೆ ಬೊಕ್ಕ ಅಲ್ಪ ದೇವರ ಪ್ರದಿಯಾರ ಒಂದು ಕೊಂದೊಪ್ಪೆ ಇದಾದನ್ಪು ಮಸ್ತ್ ಆಂಡೆ ಇಂಕ್ಲು ಕೈತಲೆಲ್ಲಕ್ಲೆ ಪೂರ ಕೊರ್ಪ ಅಂತಂದೆ ಬೊಕ್ಕ ದೇವರಿಗೆ ದೀಪುನ ವೇಸ್ಟ್ ಆಪುನಾಗ. ಹಾಯ್ ಗೈಸ್, ಒಂದು ಕೋಡದ ಕಂಟಿನ್ಯೂ ಲಾಗ್ ವೆಡ್ನೆಸ್ಡೇ ಇನ್ನು ನೆಕ್ಸ್ಟ್ ಡೇ ಎಂದು ಗೈಸ್ ಅಂತ ಇಲ್ಲ ಬರ್ತದೆ ಬೇಗ ರೆಸ್ಟಿಂಗ್ ಬ್ರಾಂಡ್ ಗಂಟೆ ತಾಜಾಯಿನಾತೆ ಗೈಸ್ ಸಹ ಗೊತ್ತುಂಡೆ ನಾವು ದುಂಬುದೆ ಚೈಲ್ಡ್ಹುಡ್ದ ಚಾಕ್ಲೇಟ್ಸ್ ಪುರ ಅಂತ ಅಷ್ಟೇ ಮಸ್ತಿಜ್ಜು ಅಂತೆಪ್ಪುನ ಬೊಕ್ಕ ಆಯ್ತ ಟೇಸ್ಟ್ ದುಂಬುದ ಅಂಚನೆ ಉಂಡಾತಿ ಇತ್ತ ಚೇಂಜ್ ಆತು ನಾನಿಕ್ಲೆ ಪನ್ಪೆ ಬಲೆ. ಗೈಸ್ ಸೀರತೆ ಅನಿಕ್ಲೆ ತೊಚ್ಪಾಯ್ತೆ ಈತ ಐಟಮ್ ಉಂಡು ಇದು ಒಂದೊಂದು ಟೇಸ್ಟ್ ಪನ್ಪೆ ಎಂಚ ಉಂಡು ಒಂದು ಅಂದೆ ನೆನಪುಂಡೆ ಕ್ರೇಜಿ ಲಿಚ್ಚಿ ಎಟ್ಟು ಕಲರ್ ಬರ್ಪುಂಡೆ ಎಂಕ್ ತಿಕ್ಕಿನ ರೆಡ್ಲ ಬ್ಲೂ ಕಲರ್ ಇದು ರೆಡ್ಲ ಯೆಲ್ಲೋ ಕಲರ್ ತುಪ್ಪ ಎಂಚ ಇದೆ ಇನ್ನೊಂದು ಕಲರ್ ಉಂಡು ನೆಟ್ಟು ಒಂಜಿ ಪುಳಿತ ಟೈಪ್ ಬರ್ಪುಂಡು ಮಸ್ತ್ ಶೋಕ್ ಹಾಪುಂಡು ಒಂದು ಟೇಸ್ಟ್ ತುಂಬದಲ್ಲ ಹಾಕೊಂಡು ಮಲ್ಲಜು ಅರ್ಬಕ್ಕೊಂದು ಪೇಡ ದೂದ್ ಪೇಡ ನಾಂದು ಅಂಗನವಾಡಿ ತಿಕ್ಕುನದ್ದು ಫುಡ್ ಅವು ಟೈಪ್ದಲ್ಲಿ ಕೊಂಡು ಟೇಸ್ಟ್ ಅಂಚನೆ ಉಂಡ ಪನ್ಪೆ ನಿಕ್ಲಿಗೆ ಒಂದು ಅಂಚನೆ ಉಂಡು ಸೈಜ್ ಮಾತ್ರ ಇಲ್ಲಿ ಆತನು ಟೇಸ್ಟ್ ಅಂಚನೆ ಉಂಡು ರೇಟ್ ಲಾತುಂಡು ₹1 ನಿಕ್ ಒಂದು ₹1 ರಡ್ಡು ದುಮ್ ನಾಲ್ ತಿಕ್ಕೊಂತನು ಇದು ₹1 ರಡ್ಡೆ ತಿಕ್ಕುನ ಬೊಕ್ಕ ಒಂದೇ ಗುಲಾಬ್ ಜಾಮೂನು ನೆಕ್ ₹1 ಒಂಜೆಕ್ ₹1 ಒಂದು ಎಂಚೊಂದು ಪನ್ಪೆ ಟೇಸ್ಟ್ ಇಂದುಲ ಟೇಸ್ಟ್ ಅಂಚನೆ ಉಂಡು ದುಮ್ಮುದಲ್ಲೆ ಕನೆ ಉಂಡು ಬೊಕ ಒಂದು ನಿನ್ನ
ಮೇಕಪ್ ಬಾಕ್ಸ್ ಒಂದು ನೆಟ್ಟು ಗಿಫ್ಟ್ ಪೂರ ತಿಕ್ಕೊಂಡು ಸಸ್ಪೆನ್ಸ್ ಗಿಫ್ಟ್ ನೆಕ್ 5 ರೂಪಾಯಿ ನೆಟ್ಟು ದಾದ ತಿಕ್ಕೊಂಡು ತೂಕ ಇತ್ತ ನಾನು ಓಪನ್ ಅಂತ ಕೋಡ ತಿತ್ತಂದೆ ಎಂಟು ಒಡಪ್ಪಲ್ಲಿ ಸಮಾಧಾನ ನಿಂತು ಒಂದು ಇಂಚ ಪೇಪರ್ ಉಂಡು ದಾದೊಂದು ಗೊತ್ತಿದ್ದು ಯಬ್ಬಾ ದೇ 100 ರೂಪಾಯಿ ಕಲ್ಲ ನೋಟು 100 ರೂಪಾಯಿ ಬೊಕ್ಕ ಚಾಕ್ಲೇಟ್ ಯೋಹೋ ಚಾಕ್ಲೇಟ್ ನೆತ್ತ ಲಿಚ್ಚಿದ ಯೋಹೋ ಚಾಕ್ಲೇಟ್ ಲಿಚ್ಚಿದ ಇದು ಕೆಂಚನನ್ನು ಬೊಕ್ಕೊಂದು ಗೊಬ್ಬುನ ಒಂದು ಕಾರು ನೆಕ್ಕಂದೇನು ಜಾಯಿನ್ ಮನ್ಪುನ ಇಂಚ ಇಂದೆ ಕಾರು ಇಂದೆ ಇಂಚ ಕಾರು 4 ಚಕ್ರದ ಕಾರು ಬೊಕ್ಕೊಂಜಿ ದಾದನ ಗೊತ್ತು ಜಾರಿಪ್ಪೆನ ಅಂತ ವ್ಯಾರಿಪ್ಪೆ ಅದಿಪ್ಪು ಶೋಕೊಂಡು ಒಂದೇ ಗಿಫ್ಟ್ ಟೆನ್ಷನ್ ಅಪ್ಪರ ತಿಕ್ಕೊಂಡು ಬರುತ್ತೀರಿ ಗೊತ್ತಂಡೆ ಒಂದೇ ಇಂಚ ಪುರ ಬಾರ್ದೇರು ಜ್ಯುವೆಲ್ರಿ ಪುರ ತಿಕ್ಕೊಂಡೊಂದು ರಿಂಗ್ ಲಿಪ್ಸ್ಟಿಕ್ ಕಾಜು ಪುರ ತಿಕ್ಕೊಂಡು ಬರುತ್ತೀರು ನೆತ್ತ ಕಲರ್ ತೂದಿದ್ದು ನೋಡತ್ತೆ ದಾಲೆಜ್ಜಿ ನೆಟ್ ಖಾಲಿ 8 ರೂಪಾಯಿ ಚಾಕ್ಲೇಟ್ ಮಾತ್ರ 1 ರೂಪಾಯಿದ ಲಿಚ್ಚಿ ಚಾಕ್ಲೇಟ್ ನೆಂದು ಚಾಕ್ಲೇಟ್ ಬೊಕ್ಕ ಒಂಜಿ ಕಲರ್ ನೋಟ್ 100 ರೂಪಾಯಿದ ಡೋಂಡೆ ನೆಟ್ ಒಂಜಿಲೆ 30 ಪಟ್ಲು ಒಂದು ಸ್ಟಿಕ್ಕರ್ ಅಂಟಾರಾಪು ಚೂಡ ಅಂಟಾರಾಪು ಕಾಲ ಸ್ಟಿಕ್ಕರ್ ನೆಕ್ಸ್ಟ್ ಇದು ಬೂಮರ್ ದುಂಬುದ 1 ರೂಪಾಯಿದ ಬೂಮರ್ ಅಂತ ಬರುತ್ತೆ ನೆಟ್ಟು ಇದು ಟೇಸ್ಟ್ ಅಂಚನುಂಡಿ ಅಂತ ತಿನ್ನೊಂದಿಪ್ಪೆ ಅರ್ಧ ತಿಂದು ತುಕ್ಕ ಅಂಚೋಣ ಚೂರು ತಿಂದು ಮಿಲು ಮತ್ತೆ ಟೇಸ್ಟ್ ಅಂಚನುಂಡು ಸೈಜ್ ಮಾತ್ರ ಇಲ್ಲಿ ಆಗ್ತದೆ ರೇಟ್ ಲಾಟೆ ಉಂಡು ಬೊಕ್ಕ ಕೈ ಹಾಜಿ ಮುಲ್ಲೊಂದು ಒಂದು ಇತ್ತು ಉಂಡು ಎಷ್ಟು ನೆಟ್ಟು ಕಲರ್ ಉಂಡು ಪರ್ಪಲ್ ಬ್ಲೂ ಗ್ರೀನ್ ರೆಡ್ ಒಂದು ಹಾಜಿಮುಲ ಒಂದು ಅಜೀರ್ನಾಗ ಪೂರ ಹಾಪುಂಡು ನೆನ್ನು ಬಡಾಪನ ಟೈಮ್ ತಿಂಡ್ರಲ್ಲಿ ಮಸ್ತ್ ಜೋರು ಬಡಾಪನಿಗೆ ಮಸ್ತ್ ಚೋಕುಂಡು ಎಡ್ಡೆ ಅಂದು ಪೂರ ಒಂದು ತಿಂಡಿ ಎಡ್ಡೆ ಮಾತ್ರ ಹಾಜಿಮುಲ ಶೋಕುಂಡು ಪಕ್ಕ ತಿಂಪೆ ಲಾಲಿಪಾಪ್ ಒಂದು ಲಾಲಿಪಾಪ್ ದುಂಬುದು ದಿಂಚ ಇತ್ತು ಮಾತ್ರ ಗೊತ್ತಾನು ಪೂರ ದುಂಬುದಾನೆ ನನ್ನೆಲ್ಲ ಮಸ್ತ್ ಐಟಮು ಪುಳಿ ಪೂರ ಇತ್ತು ನಾವು ಪೂರ ಹೆಂಗೆ ತಿಕ್ಕಿಜಿ ನೆಕ್ಸ್ಟ್ ಟೈಮ್ ತಿಕ್ಕನಂಗೆ ಪಿರೊಂದು ವಿಡಿಯೋ ಮಾಡ್ತೆ ಚಾಕ್ಲೇಟ್ಸ್ದ ದುಂಬುದ ನಾನು ಓಪನ್ ಮನ್ಪರಣ ಮಿಲು ಅದೇ ಲಾಲಿಪಾಪ್ ಒಂದು ಸ್ಟ್ರಾಬೆರಿ ಫ್ಲೇವರ್ ದೊಡ್ಡ ಉಂಡು ನೆಟ್ಟು ಕಲರ್ ತಿಕ್ಕೊಂಡು ಒಂದು ಟೇಸ್ಟ್ ಎಡ್ಡೆ ಉಂಡು ಉದಾಹರಣೆ ದಾದಂತ ತೋಜು ಲಾಲಿಪಾಪ್ ಒಂದು ಉಂಟು ಅಲ್ವಿನ್ ಕಂಪೆನಿದ ನೆಕ್ಸ್ಟ್ ಮಿಂಟೋಸ್ ಚಾಕ್ಲೇಟ್ ಇದು ಮಸ್ತ್ ದುಂಬುದ ನಿಕ್ಲೇವ್ರ ಗೊತ್ತಿತ್ತು ಒಂದು ನೆಟ್ ಮಿಂಟೋಸ್ ಚಾಕ್ಲೇಟ್ ಮಿಂಟ್ ಫ್ಲೇವರ್ ಬಂದ ಒಂದು ಪೇಸ್ಟ್ ಲೆಕ್ಕ ಬರ್ಪುರ ತಾವು ಕಾಲ್ಗೇಟ್ ಲೆಕ್ಕ ಉಂಟು ಟೇಸ್ಟು ನೆಟ್ಟು ಬೆತ್ತು ಸ್ಟ್ರಾಬೆರಿ ಆರೆಂಜ್ ರೆಡ್ ಅಪ್
ದುಬ್ಬರೇ ತದಿನೋ ಅಂತ ನೆಕ್ಸ್ಟ್ ಒಂದು ಫ್ರೂಟಿ ಫನ್ 3 in 1 ಫ್ರೂಟಿ ಫನ್ 3 in 1 ನೆಟ್ಟು ಮೂಜಿ ಮಿಠಾಯಿ ಉಂಡ ವಿಚಾರ ಅದೇ 1 2 3 ರೆಡ್ ಪರ್ಪಲ್ ಒಂಜಿ ಆರೆಂಜ್ ಮೂಜಿ ಮಿಠಾಯಿ ಉಂಡು ಎಂಚೊಂದುಕ ഞാൻ ದುಮ್ಮು ತಿಂತು ನೆನಪಿಜ್ಜಂಕು ಭೂಮಗಳ ಕೊಳಗ್ಯಾರ ಕ್ಯಾಂಡಿ ಮ್ಯಾನ್ ಫ್ರೂಟಿ ಫನ್ 3 in 1 ನೆಕ್ಸ್ಟ್ ಹೋಗುತ್ತಲ್ಲ ಪಂತ ನೆಕ್ಸ್ಟ್ ಒಂದು ಒಂದು ಬರೀ ಏರಿಯಾಗ ಗುರ್ತಂಡು ಬಲ್ಲೆ ಒಂದು ಮಾಮ ಬಾವುಮಿದೆ ದುಕಾನತ್ತ ಟೇಸ್ಟ್ ಎಂಚೊಂದು ಅಂಚೂರು ತಿಂಪೈತೆ ಟೇಸ್ಟ್ ದುಂಬುದ ಲೆಕ್ಕನೆ ಉಂಡು ಸೈಜ್ ತೊಟ್ಟೆದ ಸೈಜ್ ಆತೆ ಉಂಡು ಆಂಡ ಕ್ವಾಂಟಿಟಿ ಮಸ್ತ್ ಕಮ್ಮಿ ಇದು ಮಾತ್ರ ಟೈಮ್ ಆಂಡ ಅಂಗಡಿ ಕೊನತ್ತದು ಕ್ರಿಸ್ಪಿ ಇಜ್ಜಿ ಕ್ರಂಚಿ ಇಜ್ಜಿ ಸ್ಮೂತ್ ಆತಂಡೆ ಚಾಲೆಂಜ್ ಇರ್ದೆ ನಾನು ಆಯ್ತು ಒಂದು 1 ರೂಪಾಯಿ ಉಪ್ಪಾಡು ಪಿಕ್ಕಲ್ ರುಚಿ ತಕ್ಕಲ್ಲ ಮ್ಯಾಂಗೋ ಪಿಕ್ಕಲ್ ಇಂದು ಗೊತ್ತುನ ತನಿಕ್ಲಿಗೆ ಇತ್ತೆಲ್ಲ ಉಂಡು ದುಂಬು 50 ಪೈಸೆ ತಿಕ್ಕೊಂತನು ಇತ್ತವ ಹೆಂಗೆ ತಿಕ್ಕಿಜಿ 1 ರೂಪಾಯಿದ ಅಂದು ಟೇಸ್ಟೆಡ್ ಉಂಡು ಆಯ್ತು ಬೊಕ್ಕ ಒಂದು ಒಂಜಿ ಪುಳಿ ತಲೆಕ ಆಂಡ ಪುಳಿ ಹತ್ತು ಮುಂದೆ ಒಂದು ಚಿತ್ರೋಣತೆ ಅವು ಫ್ರೂಟು ಎಂಚಿನ ಚೆರ್ರಿ ಲೆಕ್ಕ ಅವು ದುಂಬೆಂಕ್ಲ ಹರಿವಷ್ಟು ಉಂಟು ಲೆಂಚ್ ಎಪ್ಪು ಲೈಡ್ ಕಪ್ಪು ಒಂದು ಟೇಸ್ಟ್ ತುಂಬ ತಲೆಕೊಂಡು ಮಸ್ತ್ ಶೋಕುಂಡು ಎಡ್ಡಾಪುಂಡು ಒಂದು ಪೂರ ಎಂಚ ಮನ್ಪೆರದಾದನ ತಿಂದ್ರೆ ಅಂತ ಶೋಕಾಪುಂಡು ಲಾಸ್ಟ್ ಒನ್ ಪಾಸ್ ಒಂಜಿ ಪೊನ್ನೊಂದು ಜಾನ್ ಫೋಟೋ ಎಟ್ ನ್ಯೂ ಪಾಸ್ ಒಂದು ಉಂಡು ತಿಂದು ತೂಕ ನೆಂಚಿನ ಪೂರ ಉಂಡು ಅಂತ ಚೊಗನೆ ತೊಳೆ ಬಗೆ ಕಲರ್ದು ಮಿಠಾಯಿ ಇರಲ್ಲ ಇದೊಂದು ಬಂಗಾರ ಕಲರ್ದು ಗೋಲ್ಡನ್ ಬೊಕ್ಕ ನೆಟ್ ಹಲ್ವ ಉಂಡು ಕಲ್ಸಕ್ಕರೆ ಉಂಡು ಇದೇ ಗುಲಾಬಿದೆ ಸಲ್ಲ ಉಂಡು ಬೊಕ್ಕ ಒಂದು ಮಿಠಾಯಿ ಜೀರಿಗೆ ಮಿಠಾಯಿ ಅವು ಉಂಡು ಬೊಕ್ಕ ಒಂಜಿ ಪಾನ್ ಬರ್ಪುನಪ್ಪ ಎಂಚಿನ ಗೊತ್ತುಜಿ ಬೊಕ್ಕ ಬಡೆ ಸೊಪ್ಪು ಉಂಡು ಈತ ಐಟಮ್ ಉಂಡು ಒರಂಡ ತಿನ್ನ ಮಸ್ತ್ ಖುಷಿ ಆಪುಂಡು ಸೋಕಪ್ಪುಂಡು ಬಟ್ ಯಾನ್ ತಿಂಪುಜಿತ್ತೆ ಬೊಕ್ಕನ ತಿಪ್ಪೆ ಅಕ್ಲೆಬ್ರು ಕೊಡ್ತು ಗೈಸ್ ತುಯ್ಯರ ಬಗೆ ಇತ್ತು ದುಂಬುದ ಐಟ್ ಕೆಲವೊಂಜಿ ಫ್ರೂಟಿ ಫನ್ ಅವು ಪೂರ ಇತ್ತದ ಕೆಲವೊಂಜಿ ದುಂಬುದ ಪೂರ ಯಾನ್ ಮಾಮ ಅವು ಪೂರ ದುಂಬುದತ್ತೆ ಬೂಮರ್ ಪೂರ ದುಂಬುದ ಟೇಸ್ಟ್ಲ ಅಂಚನೆ ಉಂಡು ಇತ್ತೆಲ್ಲ ಟೇಸ್ಟ್ ಅಂಚನೆ ಉಂಡು ಎಂಚ ಅನ್ಪಲ್ಲೆ ಗೈಸ್ ಬೊಕ್ಕ ಒಂದು ನನ್ನೆಲ್ಲ ಬೇತೆ ಉಂಡು ಪುಲಿ ಅವು ಪೂರ ನಮ್ಮನ ಕಜಿಪುವನ ಪುಳಿತ ಒಂದು ಪೂರ ಉಂಡು ಶೋಕುಂಡು ಅವಳ ಅವು ಪೂರ ಹೆಂಗೆ ತಿಕ್ಕಿಜ್ಜಿ ಗೈಸ್ ಆ ಅಂಗಡಿ ಇಜ್ಜಂಡು ನೆಕ್ಸ್ಟ್ ಅವಳ ಫೋನ್ ತಿಕ್ಕನ ನಿಕ್ಲೆ ತಚ್ಬೋಬೆ ಈತ ತಿಂಡಿಲ್ಲಡೆ ನಿಕ್ಲೆ ಓ ತಿಂಡಿ ಇಷ್ಟ ಅಂಡ್ ಓ ತಿಂಡಿ ತಿಂತ ನೆನಪುಂಡು ಎಲ್ಲಿಯಪ್ಪನಾಗ ಕಮೆಂಟ್ ಮನ್ಪಲೆ ಗೈಸ್ ಪ್ಲೀಸ್ ಕಮೆಂಟ್ ಮನ್ಪಲೆ ಮರಪಂದೆ ಗೈಸ್ ಇತ್ತ ಗಂಟೆ ಆಜರ ಅಂಡ್ 6:26 ಅಂಡ್ ಎಂಕ್ಲಿಗೆ ನೀ ಆ್ಯಪಲ್ ಜ್ಯೂಸ್ ಮನ್ಪೇರಿಗೆ ಅಮ್ಮ ರೆಡಿ ಮಾಡ್ತದೀತೇರು ಪೇರ್ ಪುರ
ಒಂದೇ ಹೆಂಬೆರ ಮುಲ್ಪ ಕಟ್ಟದ್ನ ಬೇತಿಲಾಡ್ಬೋದು ಉಪ್ಪದ್ರ ಕೊರ್ಪೆಗೆ ಅಂಚ ಇನ್ನು ಬುಡ್ಡಡಿ ಇಜ್ಜಿ ಕಟ್ಟದ್ನ ತುಲೆ ತೂಪುಂತುಲ ಇಡೀ ಕೋಡೆಲ್ಲ ಬುಡ್ತು ನಾನು ಇಜ್ಜಿ ಇನ್ನು ಬೊಲ್ಪ ಕೊರ ಬುಡ್ದಿತ್ತರ ಸರಿ ಗೈಸ್ ಇದು ಆ್ಯಪಲ್ ಜ್ಯೂಸ್ ಮನ್ಪೆಗೆ ಆ್ಯಪಲ್ ಜ್ಯೂಸ್ ಪರ್ದು ಬರ್ಕ ಅನ್ಪುರ ತಚ್ಪ ಮೂರಂದ ದಾಳಿಂಬೆ ಜ್ಯೂಸ್ ಮಂತಿನ ವೀಡಿಯೋದಲ್ಲ ಕನಿ ನಿತ್ತಚ್ಪ ಹಾಯ್ ಗೈಸ್ ತುಲ ಆ್ಯಪಲ್ ಜ್ಯೂಸ್ ರೆಡಿ ಆನೆ ಇಂಕ ವೀಡಿಯೋ ಮನ್ಪರಣ ಆಯ್ತು ಯಾಂಪಿದೆ ರೀಲ್ಸ್ ಮಂದೊಂದಿತ್ತೆ ತುನ ರೆಡಿ ಆದಾತನ ದಾದಂತು ಬರ್ಕ ಶೋಕಾತ್ ಮೂರನೇದ ದಾಳಿಂಬೆ ಜ್ಯೂಸ್ ಇರ್ದು ಆ್ಯಪಲ್ ಜ್ಯೂಸ್ ಶೋಕಾತ್ ಮೀಸೆ ಪೀಸ್ ಪೀಸ್ ತಿಕ್ಕೊಂಡು ಆ್ಯಪಲ್ದ ಪೀಸ್ ಪೀಸ್ ತಿಕ್ಕೊಂಡುಂಡು ಬಂದು ಫುಲ್ ಅಂಬೆ ಸರಿ ಗೈಸ್ ಇನ್ನಿತ ಈ ಮಿನಿ ವ್ಲಾಗ್ನ ಇಡಗೆ ಏನು ಮಾಡ್ತಂದಿಲ್ಲ ತೋಜನ ಏನ ಚಾನಲ್ ಫಸ್ಟ್ ಟೈಮ್ ತೋಪ್ನಾಗ್ಲಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪನ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್